ಬೊಳೆಂದು ಕೇರ್ನಗ ಆನಿದ ಕಾಲಡು ಸೂರಿಂಜ ಗುತ್ತುಡು ಇತ್ತೇರು ತ್ಯಾಂಪು ಶೆಟ್ಟ್ಯಾಲು ಓಲೆಮಾಣಿ ಬುಡಿಯರು ಓಲೆದ ಬೆರಿಪತೊಂದು ಬತ್ತೇರು ತ್ಯಾಂಪು ಶೆಟ್ಟ್ಯಾಲು ಸತ್ಯದ ಮಗೆ ಸಾನುಗು ಕೆಸರಕಲ್ಲು ಪಾಡಿಯರು ತನ್ನ ಒಂಜಿ ಗಿಳಿಚೀರಾವು ಗಿತ್ತೇರು ಇಸತ ಕಲ್ಲು ಗೆತ್ತೇರು ಧರ್ಮದೈವ ಕೊಡಮಂದಾಯಡ ಅರಿಕೆ ಮಲ್ತೇರು ಬಲತ ಕೈಟಿ ಇಸತ ಕಲ್ಲು ಪತ್ತದು ಉದಿಪುಡು ಅಸ್ತಮಾನ ಮುಟ ಇಸೊಕ್ಕು ವೈದ್ಯನಾಥೆ ಅದು ಉಪ್ಪುಲ ಪಂಡುದು ತಿಬಾರ ಗುತ್ತುದ ಸತ್ಯದ ಉಗ್ಗೆಲ್ಗು ಪಾಡಿಯರು ಆನಿಡ್ದು ಇನಿಮುಟ ತಿಬಾರದ ತೀರ್ಥ ಸ್ವರ್ಗದ ಅಮೃತದ ಲೆಕ್ಕ ನಂಕು ತನುಕುರೊಂದು